ನಲಿತ್ ತೆಲಿಪುಗ ಬಲ್ಲೆಯ ನಮ ತೆಲಿತ ನಲಿಪುಗ ಬಲ್ಲೆಯ ಪರಿಪುರ್ಲ ಕಂಠದ ಕಾರ್ಯಕ್ರಮ ಪ್ರಸ್ತುತ ಕೊರೋನಾ ಸಂಕಷ್ಟದ ಸಂದರ್ಭ ಪೂರ ಒಂಜಾತು ಸ್ಟಿರಿಂಟ್ ಕಟ್ಟದು ಪೋಯಿ ನಂಚಿತ್ತಿನ ಉಡಲ್ಗೆ ಒಂಜಿ ಹೊಸ ಉಮೇದು ಕೊರ್ಪಿನಲ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ ರೋಟರಿ ಕ್ಲಬ್ ಮುಲ್ಕಿ ಅಂಚನೆ ಶ್ರೀ ಸುಬ್ರಹ್ಮಣ್ಯ ಮಹಾಗಣಪತಿ ಸ್ಪೋರ್ಟ್ಸ್ ಕ್ಲಬ್ ತೋಕೂರು ಹಳೆಂಗಡಿ ಅಂಚನೆ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಕೂಡ ಈ ಮಕ್ಕಳನ್ನ ಸಂಯೋಜನೆ ಭಾರತ ಸ್ವಾತಂತ್ರ್ಯದ ಅಮೂರ್ತ ಮಹೋತ್ಸವದ ಅಂಗವಾದ ನಡಪುನಂಚಿತ್ತಿನ ತುಳು ಪದಕಲೆಗೆ ನಲಿಪುನಂಚಿತ್ತಿನ ಪಂಥ ಅವಳ ಯೂಟ್ಯೂಬ್ ಸಾಮಾಜಿಕ ಜಾಲತಾಣಗಳು ಜೇನಿನಾಗಲಿಗೆ ವಿಶೇಷವಾದ ಇನಾಮದೊಟ್ಟಿಗೆ ಅತ್ಯದ್ಭುತವಾದ ಪ್ರಚಾರದೊಟ್ಟಿಗೆ ನಡಪುನಂಚಿತ್ತಿನ ಈ ಪೊರ್ಲ ಕಂಠದ ಲೇಸಡು ಮಾತ ಜೋಕುಲ್ಲ ನಲಿಕೆ ನಲಿತು ದೇಶವಾದ ಏತು ಜನ ಅವರ ತೂಪೆರ ಬಟ್ ವ್ಯೂಸ್ ಮಾಡ್ಬೇರ ಐದರಿಂದ ಮಾತ್ರ ಆ ಇನಾಮದ ಮಾನದಂಡ ಲೆಕ್ಕಾಚಾರದೊಟ್ಟಿಗೆ ಅಂಚಾದೆ ನಲಿಪುಲೆ ಇನಾಮ ಗೆದ್ರೆ ಐದೊಟ್ಟಿಗೆ ಖುಷಿ ಪಡೆ ಸೊಮ್ಮೆ. ಆತ್ಮೀಯ ವೀಕ್ಷಕರೇ, ನಮನ ಮುಲ್ಕಿ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಬೆಲ್ ಬಟನ್ ಕ್ಲಿಕ್ ಮಲ್ಪಲೆ, ಒಟ್ಟಿಗೆ ಲೈಕ್ ಮಲ್ಪಲೆ, ಅಂಚನೆ ಶೇರ್ ಮಲ್ಪರೆ ಮದ ಪುರ್ಚಿ. ನಮಸ್ಕಾರ. ಬಿದೆ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೂರ್ ಮೇಡೆನನ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೂರ್ ಮೇಡೆನನ ಬಾಕ್ಯಾರ ಕಂಡೊಡು ಗಂಧ ಸಾಲೆ ಪೊರ್ಲ ಬಿದೆ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೂರ್ ಮೇಡೆನನ ಗುಮೆಸೊಂದು ಕಮ್ಮಿನ ಪಸಿರಂಗ ಊರೂರ್ ಮೇಡೆನನ ಗೂಡುದ ಚಾವಡಿ ಪೆರ್ಮೆದ ಕಲ್ಲೋಟು ಇನೆದಾಂತಿ ಐಸಿರದ ಬಂಗಾರ ಬಾಳೆ ಗೂಡುದ ಚಾವಡಿ ಪೆರ್ಮೆದ ಕಲ್ಲೋಟು ಇನೆದಾಂತಿ ಐಸಿರದ ಬಂಗಾರ ಬಾಳೆ ಮನಿತಲಿಗೆ ಸವಿನಲಿಗೆ ತೊಳುವ ಕಲೆತ ಕಲಶ ಬಾಕ್ಯಾರ ಕಂಡುಡು ಗಂಧ ಸಾಲೆ ಪೊರ್ಲ ಬಿದೆ ಗುಮೆಸೊಂದು ಕಮ್ಮೆನ ಪಸಿರಂಗ ಊರೂರ್ ಮೇಡೆನನ ಗುಮೆಸೊಂದು